हेलो गाइस नमस्कार मातेरेग्ला वेलकम बैक टू दिशा's ब्लॉग यानिक्ला मोके द दिशा गाइस ಏನ್ ಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂದೆನ್ವೆ ಸೊ ಗೈಸ್ ಇನಿ ದಾದೆ ಪಂಡ ನಮ್ಮ ಮೂರಡಂಜಿ ವ್ಲಾಗ್ ಮಲ್ತಿತ್ತ ಗೊತ್ತಾಂಡೆ ನಾನು ವ್ಲಾಗ್ ಮಲ್ಪುಜಿ ಇಡೆಗೆ ಲಾಸ್ಟ್ ಬಂದು ವ್ಲಾಗ್ ಮಲ್ತಿತ್ತ ಸೊ ಐತ ಕ್ಲಿಯರ್ ಮನ್ಪುಗ ಕ್ಲಾರಿಫಿಕೇಶನ್ ಕೊರ್ಕ ನಿಕ್ಲೆಗ್ ಬಂದು ಇನಿ ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲೆ ಸೊ ಆಕ್ಚುಲಿ ವಿಷಯದ ಪಂಡ ಶಟ್ ಅಪ್ ಶಟ್ ಅಪ್ ಉಂಟು ಯಾನ್ ಫಸ್ಟ್ ಪನ್ಪೆ ಬೊಕ್ಕ ಇರ್ಪಲ್ಲೆ ಆಕ್ಚುಲಿ ದಾದೆ ಕ್ಲಿಯರ್ ಪನ್ನೋಡು ಪಂಡ ಇಂಕ್ ದಾದೆ ಗೊತ್ತಿನ ಗೈಸ್ ಸುಮಾರು ಜನ ಕಮೆಂಟ್ಸ್ ಮಲ್ದಾರು ಇರ್ ಪನ್ಲೆ ಏನ್ ಬೊಕ್ಕ ಪಂಡಿ ಬೊಕ್ಕ ಇರ್ ಪನ್ಲೆ ಓಕೆನಾ ಬಿಕಾಸ್ ಅಲೆಗ್ಲ ಮಸ್ತ್ ಬೇಜಾರುಂಡು ಗೈಸ್ ಏನ್ ಪಂಡ ಆಯ್ತಾ ಕ್ಲಿಯರ್ ನಿಕ್ಲೆ ಪನ್ಪೆ ದಾದಂದು ಅಲೆಗ್ಲ ನಡೂಟ ಗೊತ್ತಿರ ಯಾನತ್ತೆ ಎನ್ನೊಟ್ಟಿಗೆ ಮೇರ್ಲ ನಿಕ್ಲೆನ್ ಫುಲ್ ಮಲ್ದಿನಿ ಇನಿಲೇ ನಾನು ಫ್ಲಾಪ್ ಮಲ್ತೇರ್ ಗೊತ್ತಾಣ ಮೇರ್ ಮುರಣಿಲ ನಾನು ಲಗಾಡಿದೆ ಇದೇರು ಫಸ್ಟ್ ಡೇ ಬಂದು ಇನ್ನಿಲ್ಲ ಆಕ್ಚುಲಿ ಯಾ ನಿಕ್ಲೆಗೆ ಒಂಚೂರು ಕ್ಲಿಯರ್ ಪಂಡದು ಬೊಕ್ಕ ಯಾ ನಿಕ್ಲೆನ್ ಏಪ್ರಿಲ್ ಫುಲ್ ಮಲ್ತೀನಿ ಗೈಸ್ ಪನ್ಕ ಅಂದಿನ್ನೆ ಆಚೆ ಬರ್ತಾನಾಗ ಅಜ್ಜಿಲ ಪುಲಿಲ ಸೇರ್ದು ಪುಷ್ಕ ಲಟಗಾಡಿದೆತ್ತೀರ್ ಅದೇ ಮೇರೆಗೆ ಸತ್ಯ ಗೊತ್ತ ಮೇರೆಗೆ ಬಚ್ಚಿದು ಬೋತುಡ್ಗೆ ಬಂದು ಬಂದಟಿ ಫುಲ್ ಮಲ್ದಿನ ಬಂದು ಆಕ್ಚುಲಿ ಇದಾಗೊತ್ತೇನೆ ಗೈಸ್ ಮಸ್ತ್ ಜನ ಕಮೆಂಟ್ಸ್ ಮಲ್ತು ಬಂದಿತ್ತಾರು ವ್ಲಾಗ್ ಮಲ್ಪ್ಲೆಕ್ಕ ಉಂತ ವಚ್ಚಿ ವ್ಲಾಗ್ ಕನ್ನಡ ಅಂಚೆ ನಾವು ಟ್ಯಾಲೆಂಟ್ ಬುಲಿ ಪುನಃ ಕನ್ನಡ ನೀರು ಬೈದಿನಿ ನೀರುಡಿನ ಒಂಚೂರು ಉರ್ದುದೀನಿ ಆಯ್ತು ಬೊಕ್ಕ ಕೆಲವು ಒಂಚೂರು ಏನು ಭಾವಾತ್ಮಕವಾದ ಪಂಡಿನಿ ಗೊತ್ತಂಡೆ ಇಂಕ ಮಸ್ತ್ ಫೀಲ್ ಆದ ಏನು ಪಂಡಿನಿ ಸೊ ಮೇರ್ ಗೈಸ್ ಏನ ಲಗಾಡಿದೆ ಎತ್ತಿನ ಮುರಣಿದ ವಿಡಿಯೋನು ಮೆರಡ ಏನು ಪಂತೀನಿ ತೂಲೆ ತೆಲಿಪು ಇರ್ತೇವೆ ಕುಳೊಂದು ಮೆರಡ ಏನು ಪಂತೀನಿ ಹಿಂದೆ ಈರ್ ಖಾಲಿ ಈತ್ ಪನ್ನೆ ನನ್ನಡ್ದು ಬ್ಲಾಗ್ ಮಲ್ಪನ ಬೊಡ್ಚಿ ಸ್ಟಾಪ್ ಮಲ್ಪು ನನ್ನಡ್ದು ಬ್ಲಾಗ್ ಮಲ್ಪನ ಬೊಡ್ಚಿ ಪನ್ನೊಂದು ಬೊಕ್ಕ ಬಂಡ್ರೆ ಬಂತೀನಿ ಮೇರ ತಿನ್ನಾಗ ಆಯ್ತಾ ನಡುಟೆ ಮನ್ಪಡ್ಚಿ ಎನ್ನ ಬಡ್ತಿ ಏನು ದಾದ ಅನ್ಪುನು ಅಡೇನೆ ಮ್ಯಾನೇಜ್ ಮಲ್ತಿರ್ದು ಬಕ್ಕ ಮಲ್ತೇನೆ ಆ್ಯಕ್ಚುಲಿ ದಾದೆ ಗೊತ್ತೇನೆ ಗೈಸ್ ನಿಕ್ಲೇನು ಏಪ್ರಿಲ್ ಫುಲ್ ಮಲ್ತೀನಿ ನಾವು ಆಲ್ಮೋಸ್ಟ್ ಕೆಲವು ಜನಕ್ಕೆ ಗೊತ್ತಾಯ್ತು ನಾವು ಏಪ್ರಿಲ್ ಫುಲ್ ಬಂದು ಬಟ್ ಕೆಲವರಿಗೂ ಗೊತ್ತಾಯ್ತು ಗೊತ್ತಾಂಡೆ ಮಸ್ತ್ ಜನ ಪಂಡೇರು ವ್ಲಾಗ್ ಮನ್ಪ್ಲೆ ಎಡ್ಡೆ ಹಾಕೊಂಡು ವ್ಲಾಗ್ ಒಂದು ಬಟ್ ಹಿಂಗೆ ದಾಗೊತ್ತು ಏನು ಏಪ್ರಿಲ್ ಫುಲ್ ಮಲ್ತಿನಿರಲ್ಲ ಜಾಸ್ತಿ ನಿಕ್ಲ ಕಮೆಂಟ್ಸ್ ಪೂರ ತೂದುಂಡತ್ತೆ ಮಸ್ತ್ ಪುಣ ಮಸ್ತ್ ಹಿಂಗೆ ಖುಷಿ ಆ್ಯಂಡ್ ಇಂಕ ಯೂಟ್ಯೂಬ್ ಮಾತ್ರ ಆತ ಇಂಕ ಇನ್ಸ್ಟಾಗ್ರಾಮ್ ಉಡ್ಲ ಇಂಕ ಮಸ್ತ್ ಕಮೆಂಟ್ಸ್ ಬೈತಂಡೆ ಇರ್ನ ವ್ಲಾಗ್ ಇಂಕ್ ತೂ ಒಂದು ಉಪ್ಪ ಇರ್ ಮನ್ಪುಲೆಂದು ಇಂಕ ಐಡ್ದು ಮಲ್ಲ ಖುಷಿ ಉಂಡತ್ತೆ ಐಡ್ ಸತ್ಯ ಪನ್ಪ ಇಂಕ್ ಯಾನ್ ದಾ ಇಂಕ ಹೊರಕ ಫೀಲ್ ಅಂಡಿ ಯಾನ್ ದಾಯಗೋಸ್ಕರ ಏಪ್ರಿಲ್ ಫುಲ್ ಮಲ್ತೇನೆ ಅಂದು ಬೊಕ್ಕ ಅಂಡಿ ಇಂಕ ಏತು ಜನ ಓಕೆ ಮಲ್ಪೇರು ಮಾರೆ ವ್ಲಾಗ್ ಮಲ್ತು ನಾನು ಬೆಸ್ಟ್ ఉంది ಇಂಕ ಅಂಡು ಯಾನ್ ಉಂತವಜಿ ತಾತದ್ಲ ಉಂತವಜಿ ಇಂಕ ಅಮ್ಮತ್ತು ಏರ್ನೇರ್ನಲ್ಲ ಯಾನಂತೂ ಉಂತವಜಾವಿ ಆಕ್ಚುಲಿ ಸಾರಿ ಮಾತೆರೆಗ್ಲ ಸಾರಿ ಗೈಸ್ ಯಾನಿಕೆ ಏಪ್ರಿಲ್ ಫುಲ್ ಮಲ್ತಿ ನಾವು ಆತೇರ್ ಕೆಲವರೇ ಗೊತ್ತಾತಂಡು ಕೆಲವರ ಪಾಪ ಏನ್ ವ್ಲಾಗ್ ಮಲ್ಪುಜಿಂದು ಎಂದೇರು ಏರ್ಲ ಫುಲ್ ಬೊಡ್ಚಿ ಇರೆಗೆ ಕೆಲವರು ಕೇಂದಿದ್ದೇರು ವ್ಲಾಗ್ ಉಂತಾರ ಕೇಂದೇರ ಇಜ್ಜ ಈರ್ ಬತ್ ಮೇರ್ ಬತ್ ಪನೊಂದಿತ್ತೇರು ಗೊತ್ತಾಂಡೆ ಎನ್ನ ಎಂಕ್ಲ ಕೆಲವೊಂದು ಜನ ಕೇಂದೇರು ಮೊಲೆಗ್ಲ ದೇಕ್ಲ ಈಗ ಫಸ್ಟ್ ಗೊತ್ತಾತಜಿ ಬೊಕ್ಕ ಗೊತ್ತಾಯಿನಿ ಈತ ನಾಟಕ ಅನ್ಪುನಾತೆ ಆ್ಯಂಡ್ ಇಂಕ್ ಕಮೆಂಟ್ಸ್ ಇಡ್ಲ ಬೈದನ್ ಮಲ್ ಉಂತ ಓಡ್ಸಿದ್ ಪ್ಲಸ್ ಒಕ್ಕೊಂದು ಕಾಮಿಡಿ ಅದ ಗೊತ್ತುಂಡಿ ಇಂಕ್ ವಾಟ್ಸಪ್ ಮೆಸೇಜ್ಲ ಮಂದೇರು ಗೊತ್ತಾಂಡಿ ವ್ಲಾಗ್ ಉಂತ వచ్చింది ಬೊಕ್ಕ ಇನ್ಸ್ಟಾಗ್ರಾಮ್ ನಾನು ಇನ್ನು ದಿಜಾಣ್ ಮಾರೆ ಇಂಕ್ ಇನ್ಸ್ಟಾಗ್ರಾಮ್ ಪೂರ ಮೆಸೇಜ್ ಮಂತ್ ಪನ್ಪೇರು ಬಟ್ ದಾದನ ಒಂಜಿ ಖುಷಿ ಅಂಡ್ ಮಸ್ತ್ ಪಣ ಮಸ್ತ್ ಮೋಕೆ ತೋಷ್ಪದಾರು ರಿಯಲ್ ಮೋಕೆ ಪನೊಲಿ ಗೊತ್ತಾಂಡೆ ಈತ ಪನ್ಪುನು ಯಾನ್ ಏರಂದು ನಿಕ್ಲೆ ಗೊತ್ತುಜಿ ಯಾನ್ ವ್ಲಾಗ್ ಮಲ್ತದ್ದು ಯಾನ್ ದಿಶಾ ಅಂದ ನಿಕ್ಲೆ ಗೊತ್ತುಂಡು ಗೊತ್ತಾಂಡೆ ಬಟ್ ಇಂಕ್ ನಿಕುಲು ಏರಂದೇ ಗೊತ್ತುಜಿ ಕಮೆಂಟ್ಸ್ ಮಂತೊಂದು ಉಪ್ಪರ್ ಮಸ್ತ್ ಮೋಕೆ ತೋಷ್ಪವ್ರು ಸೊ ಮಸ್ತ್ ಪಣ ಮಸ್ತ್ ಖುಷಿ ಅಂಡ್ ಇನ್ನು ಆ ಒಂಜಿ ವ್ಲಾಗ್ಡ್ ಏನು ಏತ ಜನ ಮೋಕೆ ಮಲ್ಪೇರೊಂದುಂಡತಿ ಇಂಕ ಅಲ್ಪ ಸತ್ಯ ಪನೋಡಾಣ ಇಂಕ ಅಲ್ಪ ಗೊತ್ತಾತೀನಿ ಯಾನ್ ಆನಿ ಲಾಸ್ಟ್ ಡೇ ಯಾನ್ ನನ್ನ ದೀಕ್ಷಾನ ವ್ಲಾಗ್ ಬರ್ಪೂಜಿನ ಪಂಡೆ ಅವೇನು ರಿಯಲ್ ಅದು ಬುಲ್ತುದು ಪಂಡಿನ ಬಿಕಾಸ್ ಇಂಕ್ ವ್ಲಾಗ್ ಮಲ್ಪೂಜಿ ಪಂಡ್ರೆ ಮನಸ್ಸು ಬರೋಂದಿಜ್ಜಾಂಡ ನಾನು ಫುಲ್ ಮಲ್ಪೊಡಿತನತೆ ಐಕ್ ಬೋಡೋದು ಯಾನು ಅವು ಒಂಚೂರು ರಿಯಲ್ ಆದ್ಲೆ ಏನು ಬುಲ್ತದೆ ಫಸ್ಟ್ ನೀರುಳ್ಳಿ ಉಡ್ದುದೀನಿ ಮೇರ್ನ ದಿಸೆಟ್ಟು ಬೊಕ್ಕ ಇರೇ ಗೊತ್ತುಜಿ ಯಾನ್ ಅಲ್ಪ ಬಂತು ನಕ ಬಂತು ಪೋಯತೆ ಅರ್ಧ ನೀರುಳ್ಳಿ ಕಟ್ ಬಂದು ಪೋದು ಉಲೈಪತ್ತ ಪೋತೀನಿ ನೀರುಳ್ಳಿ ಉಂಡತ್ತೆ ಆನಿಯನ್ ಏನ್ ಕಟ್ ಬಂದು ಕಣ್ಣು ಸೂಪರ್ ಪುಡ್ಬಗ ಅವು ಇಂಚ ಮನ್ಪುನು ಐದು ಬೊಕ್ಕ ನ್ಯಾಚುರಲ್ ಅವೇ ಒಂಚೂರು ನ್ಯಾಚುರಲ್ ಅಷ್ಟು ಒಂಚೂರು ನ್ಯಾಚುರಲ್ ಬಲ್ತಿದ್ದೀನಿ ಅಂಚ ಮೇರೆ ನಾನು ಇನ್ನಿಲ್ಲ ಫ್ಲಾಪ್ ಅಂತೀನಿ ಮುರಲ್ಲ ಫ್ಲಾಪ್ ಅಂತೀನಿ ಬಟ್ ಕೆಲವರೇ ಗೊತ್ತಾತನ ಅದೇ ಅವು ಇಂಕ್ ವಾಂಡ ದಾದ ಗೊತ್ತು ನಾವು ಎಂಚ ಗೊತ್ತಾಯಿನ ಪಣ್ಣ ಯಾನು ಏಪ್ರಿಲ್ ಫಸ್ಟ್ಗೆ ಪಾಡ್ದಿನ ಅಂಚ ಅದು ನಿಕ್ಲೆಗ ಏಪ್ರಿಲ್ ಫೂಲ್ ಒಂದು ಗೊತ್ತಾತೀನಿ ಜಿಣ್ಣ ಉಂಡತೆ ಯಾನು ಇಂಚ ಮಿನಿಮಂತ್ ಪಾಡ್ದನೆ ನಿಕ್ಲೆಲ್ಲ ಗೊತ್ತಾತ ನಂದಾತಿ ಅದೇ ಮಮ್ಮಿ ನೇ ಒಂಚೂರು ಮಲ್ಲಿಗೆ ಎಂಚ ಗೊತ್ತಾಪುನು ಈಚ ಪಂಡ್ರ ಜೀರೋ ಜನ ಪೆಟ್ಟ ಮಂತಿದೆ ನಾನು ಬೊಡ್ಚಿಂದೆ ಪಂತು ಅಂಡ ಬೊಡ್ಚು ಮಂಡಲ ಈ ಮಾಡ ಅವು ಕರೆಕ್ಟ್ ಆರ್ ಬನ್ನಿ ಬಟ್ ಬೊಕ್ಕ ಬುವಿ ಈರೆಗ್ ಸತ್ಯ ಬನ್ಲಿ ಇರೇ ಗೊತ್ತಾತಂಡಿ
ಇರೇ ಗೊತ್ತಾಯ್ತು ನಾನು ಫುಲ್ ಮಲ್ದಿ ನಿಂದು ಅಲ್ಲೇ ಕಲ್ವೇದಿ ತಿಕ್ಕದೂರಿ നമ്മുടെ ಲಾಗ್ തീയ നമ്മുടെ ഉണ്ട് നമ്മുടെക്ക് ಚೀಚಿ ಲಾಗ್ ಬುರ್ಪುನಂದ ಕಮಾಂಡ್ ಬುರ್ಪುನ ಅದು ಎಂಕ್ಲ ವಿಷಯ ಗೊತ್ತು ಚೀಚಿ ಕಾಲ್ ಮನ್ಪನ ಕರೆ ಕಾಲ್ ಮಂತಕೇನೆ ಆ ಪಂಡೆ ಬುರ್ಪುನಂದ ಬೊಕ್ಕ ಬೊಕ್ಕ ಗೊತ್ತಂಡ ಕತೆನ್ ಕಟ್ಟೋನ್ಪು ಬಂಡ ದಾದ ಬಂಡ ಆಕ್ಚುಲಿ ವಿಷಯ ಮೊಕ್ಕಲ್ಪುರ ನಂಬೇರ ರೀಸನ್ ದಾದ ಬಂಡ ಮೀರ್ಲ ಕೆಲವರು ಪೆಟ್ಟು ಮನ್ಪುನ ಅಂಚ ಉಪ್ಪುಂಡು ಹಿರಿಟೇಟ್ ಬೊಕ್ಕ ಕೋಪಡು ಪುರ ಕಿಲ್ಲು ಕುಲ್ಲುನ ಸೀನ್ ಪುರ ಒಂಜಿದಿಂತ ಮಾತ್ರ ಬೊಕ್ಕ ದುಂಬು ಪೋಪು ಜೋವು ಅದೇ ಮಲ್ಲಿಕಕ್ಕ ಒಂಜಿದಿಂತ ಮಾತ್ರ ಅಂಬಡೆ ಕೊನಪುಜಿ ದುಂಬು ಮಲ್ಲ ಅಂದು ಗೊತ್ತಾವು ಅಂಚ ಮೇರು ನಮ್ಮ ಮುರಡಿದ ವ್ಲಾಗ್ದ ಮೇನ್ ಪಾತ್ರಧಾರಿ ಮೇರೊಂಜಿ ಪುಲ್ಚಟ್ ಮೇರೊಂಜಿ 10 ರೂಪಾಯಿದ ಆಕ್ಟಿಂಗ್ ಏನೆಲ್ಲ ಕಳಿತೀನಿ ಮೇರ 10 ರೂಪಾಯಿದ ಆಕ್ಟಿಂಗ್ ಏನನ್ನು ಲಗಡಿ ಜೆತ್ತದ ಆ ಲಗಡಿ ಪೋಯಿನ ಸ್ಕ್ರಿಪ್ಟ್ ನಾನು ಒಂಚೂರು ಇಂಚ ಪುರ ಮಂತದ್ದು ಯಾನು ಒಂಚೂರು ಮಿತ್ತಿಗಂತೀನಿ ಆಯ್ತು ಎನ್ನಲ್ಲ ಒಂಚೂರು ಓವರ್ ಆಕ್ಟಿಂಗ್ ಅದು ಪುಸ್ತಕ ಪೋತುಂಡವು ಆಟಲ್ಲ ಮಲ್ಲೆಚ್ಚಿ ಈ ಪಾಪ ಕೆಲವು ಒಂದು ಇನಿ ಖಾಲಿ ಒಂದು ಏತು ಗೊತ್ತಾನೆ ಎಂಗ್ಲ 25 ಇಂಚ್ ಮಲ್ಲಿಗೆ ಅದು ಒಂದು ಲಾಸ್ಟ್ ಗೊರಿನೆತ ಅದೇ ಲಾಸ್ಟ್ ಒಂಚೂರು ಮಲ್ಲಿಗೆ ಒರಿದಿತ್ತಂಡು ಅವೇ ನಿಂಕುಲು ಮಾರ್ನತ ಒಂಜಿ ಆರ್ಡರ್ ಇತ್ತಂಡು ಇನಿ ಮದಿಮಲೆಗ್ ಜಲ್ಲಿಗೆ ಅಂಚ ಮಲ್ಲಿಗೆ ಕೊಂದು ಒಂದಿತ್ತ ಕೊಡಿತ ಒರಿನ ಬಾರಿ ಶೋಕ ಆತ ನಂದು ದೇವರಿಗೆ ಎಂಕಲ್ಲ ಅತ್ತೀರ ಮುರಡಿದ ಏಪ್ರಿಲ್ ಫುಲ್ ಹೋಗ್ದ ಬಗ್ಗೆ ಒಂಚೂರು ದಾದನ ಪಲ್ಲೆ ದಾಲಜಿ ಪನ್ಯಾರೆ ಮಾತೆರ್ಲ ಫೂಲ್ ಏರ್ಲ ಫೂಲ್ ಆತಜಿ ಈ ಸುಳ್ಳು ಬಂತು ಪಲ್ಲೆ ಕೆಲವರು ಕಮೆಂಟ್ಸ್ ತೋತಾರೆ ಕೆಲವೇರ ಆತಿಯರ್ ಪಾಪ ಎನ್ನಲ್ಲ ಕಾಂತಿನಾಕು ಆಂಡ ಇಜ್ಜಿ ಇರಡ ಕೇಂದ್ರ ಈ ಸುಳ್ಳು ಬನ ಬತ್ತು ಬತ್ತು ಪನ ದಾದ ಪಂಡರಿ ಮಗಳಿಗೆ ಬರ ಕೇಂದ್ರಜಾರ ಈ ರಂಚಿದ ದಾದ ಮನಕ್ಕೆ ಇತ್ತೆ ಪನ್ಪುಜರ್ ಗೈ ಸಾರು ಉಂದು ಪನ್ಪೇರು ಎಂಜಿ ಪನ್ಪೇರು ಬಿಲ್ಡಪ್ ಬಿಲ್ಡಪ್ ಅತ್ತ ಎಂಜಿ ಪನ್ಪೇರು ದಿಮಾಕ್ ಬಿಡು ಪೂಜೆರ್ ಪನ್ಪೇರ ಅಂಚಾರ್ ಶೋ ಅತ್ತ ದಿಮಾಕ್ ಬಿಡು ಪೂಜೆರ್ ಒಂಚೂರು ಪಂತುನು ಪಂಡ ದಾದ ಮುತ್ತು ಉದುರುನ ಇರ್ನ ಮೊಡೆ ಬತ್ತ ಪಂಡೇರುಂದ ಅವಳು ಕೇಂಡೇರಿಯ ಎಂಡ ಮಗಲ್ ಲಾಗ್ ಮುಂದೆ ನೀರು ದಾದ ಪಂಡರಿ ಅಂಚಿಂದ ಪುರ ಕೇಂಡೇರಿಯ ಯಾವೆಂಡ ಅಲೆ ದಾಲ ಬೇಲೆಜಿ 4 ದಿನ ಬಿಡ್ತು ತೂಲೆ ವಂಡೇರಿಗೆ ಇನ್ನು ಮರ್ಯಾದೆ ಮರ್ಯಾದೆ ಮೊಕ್ಕ ದಾದ ಗೊತ್ತನೆ ಗೈಸ್ ಎಂಕ್ ಇನ್ಸ್ಟಾಗ್ರಾಮ್ ಕಮೆಂಟ್ಸ್ ಮಲ್ದಿ ನಕ್ಲೆಗ್ ಎಂಕ್ ಇನ್ಸ್ಟಾಗ್ರಾಮ್ ಕೇಂದಿ ನಕ್ಲೆಗೆ ಅನ್ ಪಾಪ ಸರಿಯಾದ ಆನ್ಸರ್ ಮಲ್ದು ಜಾಕ್ಲೆಗೆ ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಮಾತ್ರ ಮಂದೆ ಬಿಕಾಸ್ ದಾಯ ಗೊತ್ತುಂಡೆ ಯಾನ್ ಫೂಲ್ ಮಲ್ಪುನ್ ನಾನು ಅಲ್ಪ ಆನ್ಸರ್ ಕೊರಿಯಣೆ ಯಾನ್ ಫೂಲ್ ಮಲ್ಪುನ್ ಗೊತ್ತಾಪ್ನತೆ ಓಕೆ ಇಂಕ ವಾಟ್ಸಪ್ ಮೆಸೇಜ್ ಮಂದಿ ನಕ್ಲೆಗ್ಲೆ ಯಾನ್ ಅಂದೆ ಓಕೆ ಆವು ದಾತೆ ಬಂತೆ ಓಕೆ ತಿಕ್ಕಿ ನಕ್ಲೆಗ್ಲ ಆವು ಬಂದೆ ಏರೆಗ್ಲೆ ಕರೆಕ್ಟ್ ರೆಸ್ಪಾಂಡ್ ಮಂದಜಿ ಮಾತಾರಿಗ್ಲ ಸಾರಿ ಗೈಸ್ ಮಾತಾರಿಗ್ಲ ಸಾರಿ ಅವೇ ಇಂತ ಎನಮಿ ತಿಂಚ ಮೋಕೆ ದೀತಿನೆಕ್ಲು ಉಂಡತೆ ಥ್ಯಾಂಕ್ ಯು ಸೋ ಮಚ್ ಈತು ಮೋಕೆ ತೋಷ್ಪ ಅವ್ರದ್ದು ಏನು ದಿಜಾಂಡೆ ಅಬ್ಬ ಅತ್ ಈರು ಎನ್ನದಾರೆ ಮಮ್ಮಿ ನಮಕ್ ಈತು ಮೋಕೆ ಬರ್ಪುಣೊಂದು ಸತ್ಯವಲ್ಲಿ ಎಂಕ್ ಒಲ್ಪಲ ಬಂಡ ಇತ್ತ ನಮ್ಮನ ಬನ್ಪುನು ನಮಕ್ ಗುರ್ತೈ ತಿನ್ನಕ್ಲು ಕೊರ್ಪಿನ ಮೋಕೆ ಇಡ್ಲ ನಿಕುಲ್ ಕೊರ್ಪುನ ಮೋಕೆ ಉಂಡತಿ ಹಿಂಗ್ ಬಂಜರಣ ಮಸ್ತ್ ಬಂಜರಣ ದ್ಯಾಪಂಡ ಯಾನ್ ಆಕ್ಚುಲಿ ಎನ್ನ ದಿಜಾಂಡ್ ಹಿಂಗ್ ಇಂಚ ಮೋಕೆ ತಿಕ್ಕೊಂಡು ಸೀರಿಯಸ್ಲಿ ನಕ ನಡೀತೆ ಸೀರಿಯಸ್ಲಿ ನೀರು ಬರ್ಪು ದ್ಯಾಪಂಡ ಹಿಂಗ್ ಇಂಚ ಮೋಕೆ ತಿಕ್ಕೊಂಡು ನಡತೆ ಸೀರಿಯಸ್ಲಿ ಹಿಂಗ್ ಗೊತ್ತಿದ್ದ ನೀರೇ ಗೊತ್ತಿದ್ದೆ ನಾ ನಿಜತೆ ಅಂಚ ಅದು ಮಾತಿರಗ್ಲ ಥ್ಯಾಂಕ್ ಯು ಸೋ ಮಚ್ ದಾದಿ ಎಸ್ ಬಕ್ಕ ಬಿಕಾಸ್ ದಾದ ಗೊತ್ತುಂಡೆ ಸಾರಿ ಅವ ಆಕ್ಚುಲಿ ದಾದ ಗೊತ್ತುಂಡೆ ಮುರಣಿದವು ದಾದನ ಆದುಪ್ಪಡು ಇನಿತ ಇಂಕ ಅವು ಕಮೆಂಟ್ಸ್ ಪೂರ ತೂನಾಗ ಪೂರಣತೆ ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಅಂಡು ವ್ಲಾಗ್ ಮಲ್ಪೋರ್ಚಿಂದ ಇಂಕ ರಿಯಲ್ ಆಯ್ತು ಕಮೆಂಟ್ ಪಂತಜೀರು ಮಾತಿರ್ಲ ವ್ಲಾಗ್ ಮನ್ಪ್ಲೆ ಡ್ಯಾಪ್ನು ವ್ಲಾಗ್ ಮನ್ಪ್ಲೆ ಬೊಕ ಕೆಲವೇರ ಕ್ಲಾಸ್ ಸಜೆಷನ್ ಪಂತೇರು ಗೊತ್ತಾಂಡಿ ಕುಕಿಂಗ್ ವ್ಲಾಗ್ ಮನ್ಪ್ಲೆ ಇಂಚ ಮನ್ಪ್ಲೆ ಎಂಕ ಅವು ಗೊತ್ತಾಪು ಯಾನು ಓ ವ್ಲಾಗ್ ಮಂತಂಡೆ ಎಡ್ಡ್ಯಾಪ್ ಉಂಡು ಓ ವ್ಲಾಗ್ ಮಂತಿಜಿನ ಎಡ್ಡ್ಯಾಪ್ ನಕ್ಕ ಇಂಕ ಆಕ್ಚುಲಿ ಆಗುತ್ತನೆ ಗೈಸ್ ಯಾನ್ ಪಾತೇರ್ನು ಮಸ್ತ್ ಇಂಕ ಪಾತೇರ್ನು ಮಸ್ತ್ ಇಷ್ಟ ಇಂಕ ಅಂಚಿ ಪೋನಗಲೆ ಮೆರೆಲ್ಲೊಂಡತಿ ಎಲ್ಲಾಡು ಒಂಜಿಗಳಿಗೆ ಬುಡ್ಪುಜಿ ಅನ್ ಪೆಟ್ಟು ಮಂತೊಂದು ಉಪ್ಪೆ ಓಕೆ ಅಂಡ ಮೆರಡಲ್ಲ ಮಮ್ಮಿ ಲೆತೊಂದು ಪಾತ್ರಂದೆ ಪುನ ಅವು ಇರಿಟೇಟ್ ಆದ ಇಂಕ ಮೇರ್ ನೆರ್ಪೇರಾತೆ ಮೊಕ ಕೆಲವರ ಪಂಡೆ ಆಂಟಿ ಏಪಲ ನೆರೊಂದಿಪ್ಪುನ ಆಂಟಿ ಏಪಲ ನೆರೊಂದು ಉಪ್ಪುಜೆರ ಆಂಟಿ ಅರ್ನಾಚಿಗೆ ಉಪ್ಪೇರಿ ಯಾನ್ ಆಕ್ಚುಲಿ ಇಂಗುಲು ಎಂಚೊಪ್ಪದು ಅವೇನೇನು ಅಪ್ಲೋಡ್ ಮನ್ಪುನು ಬೊಕ ಇಂಕ ಉಲ್ಲ ಫಿಲ್ಟರ್ ಪಾಡ್ದು ಅತ್ತಂಡ ಇರು ಇಂಚ ಮನ್ಪ್ಲೆ ಪಂದ್ ಯಾನು ಉಲ್ಲ ವ್ಲಾಗ್ ಮನ್ಪೋಚ ಆರು ಇಂಚ ಪಾತಿವ್ರೆ ಅಂಚನೆ ಅನ್ ಪುಟ್ಕ ಪಾಡ್ನು ಮಗ ದಾದ ಗೊತ್ತುಂಡಿ ವಾ ಇಂಚ ಪಾತ್ರ ದಾದೆ ಮಮ್ಮೆ ಮೊಕ ದಾದ ಗೊತ್ತುಂಡೆ ಮೊಕ ದಾದೆ ಗೊತ್ತುಂಡೆ ಗೈಸ್ ಮೇರೆಡ ನಾಟಕ ಮನ್ಪ್ಲೆ ಬಂಡುಂಡತೆ ಅವು ಓವರ್ ಆಕ್ಟಿಂಗ್ ಮನ್ಪುನವೆ ಮೇರು ಇಂಚ ನ್ಯಾಚುರಲ್ ಪಾತಿರೋದು ಉಪ್ಪೇರ ಅಂಚನೆ ಅನ್ ಪಾಡ್ಯಂಡ ಬಚಾವ್
ಯಾನ್ ಪಂದು ಕೊಡ್ದು ಮೇರೆ ವಿನಿ ಪಾಡ್ ಪಂಡ ಯಾನ್ ಪಂದು ಕೊಡ್ದು ಇಂಚ ಮನ್ಪಲೆ ಪಂಡ ನಾಟಕ ಮೇರೆ ಒಂಜಿ ಇಂದು ಇಂಗು ತಿಂದ ಮಂಗಲಗ ಒಂದು ಪೇರ್ ನಾಟಕ ಮೇರೆ ಮನ್ಪೆ ಯಾನ್ ಪಲ್ಲಕ ಮೇರೆ ಒಂಜಿಲ ಅನ್ಪುಜರತೆ ಯಾನಿತ್ತೆ ಕೆಲವರು ಪನ್ಪೆ ಮಮ್ಮಿ ನಮ್ಮ ಇಂಚೆಂಚೆ ಪನ್ಕ ಇಂಚೆಂಚೆ ಮನ್ಕೊಂಜಿ ಶಾರ್ಟ್ಸ್ ಪೂರ ಮನ್ಪುಗ ಇಂಚೆಂಚೆ ಪಲ್ಲೆ ಬಂಡ ಯಾದನಾ ಪನ್ಪೆ ಮೇರೆ ಓವರ್ ಆಕ್ಟಿಂಗ್ ಮನ್ಪುನ ಒಂಜಿ ಗೊತ್ತಾಪು ನಿಕ್ಲೆ ಗೊತ್ತಾವು ಎಂಚಂದು ಓವರ್ ಆಕ್ಟಿಂಗ್ ಅರೆ ಗಾಪುಜಿ ಐಕೆ ಯಾನ್ ಇಂಚ ಒಳ್ಳೆ ರಂಚೆರೆ ಪಾಡು ಬೊಕ್ಕ ಇಂಕ ನಿರಂದೆ ಪುನತ್ತೆ ನಮ್ಮ ಪಾತಿರ್ನೇ ಇಂಚ ನಮ್ಮ ಇಲ್ಲ ನಮ್ಮ ಪಾತಿರ್ನೇ ಇಂಚ ನಮ್ಮ ಫ್ರೆಂಡ್ಲಿ ಅದುಪ್ಪುನು ನಮ್ಮ ರಡೇ ಜನತ್ತು ಯಾನ್ ಪೊಪ್ಪಡಲ ಪಾತಿರ್ನು ಇಂಚೆನೆ ಅಕ್ಕಡಲ ಇಂಚೆನೆ ಮಾತೆರ್ಲ ನಮ್ಮ ಇಂಚೆನೆ ಉಪ್ಪುನು ಫ್ರೆಂಡ್ಲಿ ಅದು ನಿಮ್ಮೂಲೊಂಜಿ ಕುಳ್ದು ನಿಲ್ಕೊಂದಿಲ್ಲಿರುತ್ತೆ ಒಳ್ಳೆಲ್ಲ ಪಂದು ಅಲ್ದಲೆ ಯಾನ್ ಅಂಚನೆ ಪಾತಿರ್ನು ಯಾನ್ಲ ಆಕ್ಚುಲಿ ಅಲ್ಲ ಅಪ್ಪೆ ಮಗಲ್ ಬೂರ್ನು ಯಾನ್ ಚಿಕ್ಕಮ್ಮ ಲೆಗ್ ಆ್ಯಂಡ್ ಇಂಕುಲ್ ಚಿಕ್ಕಮ್ಮ ಮಗಲ್ಲ ಕೈ ನಮ್ಮ ಇಂಚೊಲ್ಲಯ ಫ್ರೆಂಡ್ಸ್ ವಿ ಆರ್ ನಮ್ಮ ಫ್ರೆಂಡ್ಸ್ ಲಕೋಲ್ಲ ನಮ್ಮ ಜಾಲಿ ಸೊ ಅಂಡ್ ಮೇರ್ನ ಫ್ರೆಂಡ್ಸ್ ಪೂರ ಐತೆ ಬರ್ರೆ ಶುರು ಅಂಡ್ ಮೇರ್ನ ಫ್ರೆಂಡ್ಸ್ ನಾಕು ಪೂರ ಐತೆ ಇಂಕ್ಲೆಗ್ ಡಿಸ್ಟರ್ಬ್ ಮಂತೊಂದುಲ್ಲೆ ನಮ್ಮ ಪಿದೈಕುಲೊಂದು ವ್ಲಾಗ್ ಮಂತೊಂದು ಲ್ಯಾಂಡ್ ಇಂಚೆನೆ ನಮ್ಮ ನಮಿತ್ತು ಮೋಕೆದಿಲೆ ಗೈಸ್ ಆ್ಯಂಡ್ ಇಂಚೆನೆ ನಮಕ್ ಸಪೋರ್ಟ್ ಮಂತು ಒಂದು ಪ್ಲೇ ನಾನು ಯಾಂಕ್ ಆ್ಯಕ್ಚುಲಿ ಈ ವ್ಲಾಗ್ ಕ್ಲಿಯರ್ ಮಲ್ಪೆರೈತಂಡ್ ಬಿಕಾಸ್ ಯಾನ್ ನಿಕ್ಲೆಗ್ ಕ್ಲಿಯರ್ ಮನ್ಪಂದೆ ಯಾನ್ ದುಂಬುದ ವ್ಲಾಗ್ ಪಾಂಡ ನಿಕ್ಲೆಗ್ ಲಾವ್ ಮುರಣಿ ಮಾರ್ಲೇದಿಲ್ಲಕ ವ್ಲಾಗ್ ಮನ್ಪುಜಿ ಪಂದಿ ನೀವು ವ್ಲಾಗ್ ಪಾಡೊಂದುಲ್ಲ ಅಂಚಾವು ಗೊತ್ತಾಂಡೆ ಸೊ ಐಕ್ ಬೋಡ ಅದು ಇನ್ನು ಯಾನ್ ನಿಕ್ಲೆಗ್ ಕ್ಲಿಯರ್ ಮಲ್ತದ್ದು ಯಾನ್ ನೆಕ್ಸ್ಟ್ ವ್ಲಾಗ್ ಪಾಡ್ಗ ಪಂದು ಯಾನ್ ಆಕ್ಚುಲಿ ಮುರಣಿ ಮಂತೀನಿ ಸ್ಟಾಕ್ ಮಾಡ್ತದೆ ಯಾನ್ ಆಕ್ಚುಲಿ ಮುರಣಿ ಮಲ್ತೀನಿ ಏಪ್ರಿಲ್ ಫೂಲ್ ಆ್ಯಂಡ್ ಸಾರಿ ಮಾತೆರೆಗ್ಲ ಅವು ಏಪ್ರಿಲ್ ಫೂಲ್ ಯಾನ್ಲ ಫೂಲ್ ಆಯದ ಪಂಡ ಮಾತೆರೆಗ್ಲ ಸಾರಿ ಏಪ್ರಿಲ್ ಫೂಲ್ ಏಪ್ರಿಲ್ ಫೂಲ್ ಯಾನ್ಲ ಫೂಲ್ ಆಯದ ಪಂಡ ಮಾತೆರೆಗ್ಲ ಕೆಲವರಿಗೆ ಆಲ್ಮೋಸ್ಟ್ ಚೆನ್ನಾಗಿ ಗೊತ್ತಾಯ್ತು ನಾವು ಫೂಲ್ ಮಲ್ತೀನಿ ಪಂದು ಸೊ ಅಂಚಾದು ಇಷ್ಟ ಆದಿತ್ತಂಡ ಇಂಥ ವ್ಲಾಗ್ ಉಂಡತೆ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಂತ ಒಂದು ಪ್ಲೇ ಇಂಚೆನೆ ಕೆಲವೊಂಜಿ ವ್ಲಾಗ್ ಅಪ್ಲೋಡ್ ಮಂತ ಒಂದು ಎಡೆಡೆ ಕಂಟೆಂಟ್ ಕೊರ್ರೆ ಟ್ರೈ ಮಲ್ಪುವ ಬಿಕಾಸ್ ನಮ್ಮ ಒಂಚೂರು ಬೇಲೆಡ್ ಪೂರ ಬಿಸಿ ಪಿನಾಡ್ದಾತ್ರ ನಮಕ್ ಕೆಲವೊಂಜಿ ದಿನೋಲ ವ್ಲಾಗ್ ಪಾಡ್ರ ಒಂದಿಜ್ಜಿ ರಾಡ್ಲೆ ಮತ್ತು ಬಾಯಿ ನೇಚೋಂದುಲೆ ಸೊ ಅಂಚಾದು ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಗೈಸ್ ಬಿಕಾಸ್ ಮುಲ್ಪ ಕುಲ್ಲೆರ ಒಂದಿಜ್ಜಿ ಉಮಿಲ್ ಭಯಂಕರ ಚುಚ್ಚೊಂದುಂಡು ಆ್ಯಂಡ್ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಆತ್ನೇಟ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್ ಮಲ್ಲಿಕಾ ಕೊಂಜಿ ಬಾಯ್ ಪಲ್ಲಿ ಕೈ ಬೈಜಾ ಬಾಯ್